ತುಳುನಾಡದ ಫೇಮಸ್ ಅಡಿಗೆಲೆಡು ಈ ಮನ್ನಿ ಪನ್ಪಿನಂಚಿತ್ನ ಒಂಜಿ ರೆಸಿಪಿ ಮಸ್ತ್ ಫೇಮಸ್ ಇಂದೇ ಪನೊಲಿ ಮಸ್ತ್ ಹೆಲ್ದಿ ರೆಸಿಪಿಲ ಒಂದು ದುಂಬುದ ಕಾಲುಡು ದಿಂಚ ಮಾತೆರ್ಲ ಮಂತೊಂದು ಬೈದಿನಂಚಿತ್ನ ಒಂಜಿ ಅಡಿಗೆ ಒಂದು ಇತ್ತೆಲ್ಲ ಕೆಲವು ಹಳ್ಳಿ ಸೈಡ್ ಇತ್ತೆಲ್ಲ ಈ ರೆಸಿಪಿನ ಮಲ್ತೊಂದು ಪೇರು ಮಸ್ತ್ ಒಂಜಿ ಆರೋಗ್ಯಕರವಾಯಿನ ರೆಸಿಪಿ ಉಂಡವಲ್ಲ ಈ ಕೊರೋನಾ ಟೈಮ್ ಪೂರ ನಿಕುಲು ಇಂಚಿನ ರೆಸಿಪಿ ಮಲ್ತು ತಿಂದಾರಂಡ ನಿಕ್ಲೆಗ್ ಹೆಲ್ತ್ಗೆಲ್ಲ ಮಸ್ತ್ ಬೆನಿಫಿಟ್ ಉಂಡು ಇಮ್ಯುನಿಟಿ ಪವರ್ಲ ನಿಕಲ್ನ ಜಾಸ್ತಿ ಆಪುಂಡು ಈ ಟೈಪ್ದ ಅಡಿಗೆ ಮಲ್ತು ತಿಂದಾರಂಡ. ನಮಸ್ಕಾರ, ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ಕೆಲವು ವೆರೈಟಿಡ್ ಮನ್ನಿ ಮಲ್ಪೇರು ಯಾನಿನಿ ತುರತ ಮನ್ನಿ ಮಲ್ತು ತೋಜಾವೆ ಅರಿಟ್ ಮಲ್ಪೇರು ಕಾಲಿ ಮೆಂತ್ಯ ಪಾಡ್ದು ಮಲ್ಪೇರು ಕುಂಬುಡಾಡು ಮಲ್ಪೇರು ಇನ್ನು ಎಂಕುಲು ಮನ್ಪು ನಂಚಿತ್ನ ಮನ್ನಿ ತುರತ ಮನ್ನಿ ಐಟ್ಲೆನ್ನ ಅಮ್ಮ ಮನ್ಪು ನಂಚಿತ್ನ ಅಡಿಗೆ ಒಂದು ಐಕೋಸ್ಕರ ಮುಲ್ಪ ಯಾನೊಂಜಿ ಅರ್ಧ kg ದಾತು ತುರದ ತಂದೆ ಎಂಕುಲು ತುಲೆ ಮುಲ್ಪ ಬೊಕ ಒಂಜರೆ ಪಾವು ಬಳಂತಾರಿನ 2 ಗಂಟೆ ಪೊರ್ತು ನೀಡು ಪಾಡ್ದು ನನ್ನತ್ತು ದೀವಂದ ಎಂಕುಲು ನನ್ನತ್ತು ದೀತಿ ನಂಚಿತ್ನ ಒಂಜರೆ ಪಾವು ಬಳಂತಾರಿ ಐದು ಬೊಕ್ಕ 1 ಸ್ಪೂನು ಮೆಂತ್ಯಲ್ನ ಅರಿತೊಟ್ಟಿಗೆನೆ 2 ಗಂಟೆ ಪೊರ್ತು ದುಂಬು ನನ್ನತ್ತು ದೀವಂದ ಅವೆಲ್ಲ ತಂದಿಕ್ಕೆ ಪಾಡೊಂದಿಲ್ಲ ತುರನ್ ಎಲ್ಲಿಗೆ ಮೂರೊಲ್ಲೆ ಮಿಕ್ಸಿಡ್ ಪಾಡ್ದು ಕಡ ಎತ್ತು ನೆಡ್ದಾರ ಇಲ್ಲಿಗೆ ಮೂರೊಲ್ಲೆ ಬೊಕ ಒಂಜಿ 300 ಗ್ರಾಮ್ ಬೆಲ್ಲ ಸ್ವೀಟದ ಮಿತ್ತ ಡಿಪೆಂಡ್ ಅಪ್ಪ ನಿಕ್ಲೆ ಜಾಸ್ತಿ ಸ್ವೀಟ್ ಪಡೋಣ ಜಾಸ್ತಿ ಪಡೋಲಿ ಪರ್ಫೆಕ್ಟ್ ಆದ ಬರಡು ಪಂಡ ಒಂಜಿ 300 ಗ್ರಾಮ್ ಯಾರುಂಡು ಲಿಕ್ ಓಕೆ ಬೊಕ ಒಂಜಿ ಗಡಿ ತಾರಾಯಿ ಒಂಜಿ ಇಡೀ ತಾರಾಯ್ದ ಅರ್ಧ ನಿಕ್ಲು ಪೆರದ್ ಪಾಡೋನ್ಲೆ ಎಂಕ್ಲೆಗಿಂಚ ಕಟ್ಟು ಮನ್ಪೆರ ತಿಕ್ಕು ನೆಡ್ದಾರ ಇಂಚ ಕಟ್ಟು ಮಂತದ ಪಾಡ್ದು ತೋಜ ಒಂದಿಲ್ಲ ತೊಂದರೆ ಜೆಂಚಲ ಪಾಡೋನಲ್ಲಿ ದಯಪಂಡೊಂದು ಕಡೆಯರ ನಮಕ್ ಒಟ್ಟಿಗೆ ಪಾಡ್ದು ಓಕೆ ಇತ್ತೆ ತಾರೆಲ್ಲ ಪಾಡ್ದು ಮಾತ ಇಂಗ್ರೀಡಿಯೆಂಟ್ಸ್ಲ ಕರೆಕ್ಟ್ ಅದು ನಿಕ್ಲೋರು ಮಿಕ್ಸ್ ಮಂತೊನ್ಲೆ ಮಿಕ್ಸ್ ಮಂತದ್ದು ಬೊಕ್ಕಂದನಿತ್ತ ನಮಕಿತ್ತೆ ಮಿಕ್ಸಿಡ್ ಕಡೆಯರ ಉಂಡು ಒಂಜಿ ಮಲ್ಲ ಮಿಕ್ಸಿ ಜಾರ್ದ ತಂದು ಆ ಮಿಕ್ಸಿ ಜಾರ್ಗೆ ಪಾಡ್ದು ಈ ಇಂಗ್ರೀಡಿಯೆಂಟ್ಸ್ ಪೂರ ಕಡೆ ಒನ್ಗ ನೀರು ಪಾಡ್ರೆ ಪೋಡ್ಚಿ ಒವ್ವೇ ಕಾರಣಗ್ಲ ನೀರು ಪಾಡೋಡ್ಚಿ ತುರೇಟೆ ಬೊಡೈನಾತ್ ನೀರು ಉಪ್ಪು ನೆಡ್ದಾರ ನೀರು ಪಾಡ್ದು ಕಡೆ ಹೊಡು ಪನ್ಪಿನ ಅವಶ್ಯಕತೆ ಇಜ್ಜಿ ಇತ್ತೆ ಮಾತೆಲ್ಲ ಒಂತೆಂತೆನೆ ಪಾಡ್ದು ಕಡೆ ಒಂದು ಬರ್ಕ ಓಕೆ ಇತ್ತೆ ಒಂಜಿ ಸ್ಟೆಪ್ ಕಡೆದ ಅಂತಲೇ ಇಂಚ ದಪ್ಪ ತಳತ ಪಾತ್ರೆ ಸಾಮಾನ್ಯವಾದ ಮಾತ ಇಲ್ಲಲ್ಲ ಕುಕ್ಕರ್ ಇಪ್ಪುಂಡು ಈ ಕುಕ್ಕರ್ ನಿಕ್ಲಿ ಮಾಜಾರದ ಎರಡಲ್ಲ ಆಯ್ಕೆ ಮಲ್ಲ ಕುಕ್ಕರ್ ದತ್ತನ್ಲೆ ಕುಕ್ಕರ್ ದತ್ತಂದು ಈ ಕುಕ್ಕರ್ಗಿತ್ತೆ ಕಡೆದೀತಿ ನಂಚಿತ್ನ ಹಿಟ್ಟನ್ ಪಾಡೋನ್ಗ ಇಂಚನೆ ಪ್ರತಿ ಸರ್ತಿಲ ಕಡೆದಿಯಾನ ಮಾತ ಹಿಟ್ಟನ್ ಪಾಡ್ದು ಬೊಕ್ಕ ನಿಕ್ಲೆಗೆ ತೋಜಾವೆ ಓಕೆ ಇತ್ತೆ ತುಲೆ ಪೂರ ಹಿಟ್ಟು ಕಡೆದು ಪಾಡ್ದಾತ ನಮಕ್ ಕುಕ್ಕರ್ಗೆ ಇತ್ತೆಂದಕ್ಕೆ ನಮಕ್ ನೀರು ಪಾಡ್ರಂಡು ಯಾನ್ ಕರೆಕ್ಟ್ ನಿಕ್ಲೆ ಪನ್ಪೆ 1 ಲೀಟರ್ ನೀರು ಪಾಡೋನ್ಲೆ ಯಾನ್ ತೋಜಾಯಿ ನಂಚಿತ್ನ ಮೆಜರ್ಮೆಂಟ್ ಇಡ ನಿಕುಲ್ ಮಂತಾರಂದಾಂಡ ಒವೇ ಕಾರಣಗ್ಲ ಮನ್ನಿ ಫಾಲ್ಟ್ ಆಪುಜಿ ಕರೆಕ್ಟ್ ಒಂಜಿ ಕನ್ಸಿಸ್ಟೆನ್ಸಿಗೆ ಬರ್ಪುಂಡವು 1 ಲೀಟರ್ ಕರೆಕ್ಟ್ 1 ಲೀಟರ್ ನೀರು ಪಾಡೋದು ಸರಿ ಇವರಂದೇನೆ ಮಿಕ್ಸ್ ಮಲ್ತೊನ್ನೆ ಮಿಕ್ಸ್ ಮಲ್ತು ತೂಲೆ ನಿಕ್ಲಿಗೆ ಈತ ತೆಳುಕ್ಕು ಬರೋಡ್ ಆಪುನೊಂದು ಈತ ತೆಳು ಬನ್ನ ಮುಟ ನಮಕ್ ನೀರು ಪಾಡ್ದು ಬೊಕ್ಕ ಕೊದ್ದಿರದಿಕ್ಕ ಈತೈಕ್ ಏಲಕ್ಕಿನ ಸಕ್ಕರೆ ದೊಟ್ಟಗು ಪೊಡಿ ಮಂತದು ಅವೆಲ್ಲ ಪಾಡ್ದು ಸರಿ ಇವರ ಮಿಕ್ಸ್ ಮಂತೊಂಡ್ರೆ ಗುಂಡು ಸರಿ ಮಿಕ್ಸ್ ಮಲ್ತೊನ್ಲೆ ಐದು ಬೊಕ್ಕ ಉಪ್ಪು ಎತ್ತು ಪಂಡ ಅರ್ಧ ಸ್ಪೂನ್ ದಾತ್ ಉಪ್ಪು ಪಾಡ್ಯಾರಂಡ ಯಾವ ಜಾಸ್ತಿ ಪಡ್ಚಿ ಚೂರು ರುಚಿಕ್ ಬೋಡೈನತ ಅವಲ ನಿಕ್ಲ ರುಚಿತ ಮಿತ್ತೆ ಡಿಪೆಂಡ್ ಆಪುಂಡು ಉಪ್ಪುಲ ರುಚಿಕ್ ತೂದು ಉಪ್ಪು ಪಾಡೋನ್ಲೆ ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಮಂಜಲ್ ಪೊಡಿಲ ಆಪ್ಷನಲ್ ಸ್ಕಿಪ್ ಮನ್ಪೊಲಿ ಬೊಡ್ಚಿಂಡ ಬೋಡಾಂಡ ಪಾಡೋಲಿ ದಯಪಂಡೊಂದು ಕಲರ್ಗೋಸ್ಕರ ಮಾತ್ರ ಲೈಟ್ ಕಲರ್ ಬರ್ರೆಗೋಸ್ಕರ 1/4 ಟೀ ಸ್ಪೂನ್ ಆತೆ ಜಾಸ್ತಿ ಬೊಡ್ಚಿ 1/4 ಟೀ ಸ್ಪೂನು ಮಂಜಲ್ ಪೊಡಿ ಪಾಡ್ದು ಮಿಕ್ಸ್ ಮನ್ಪಲೆ ತುಲೊಂಚೂರು ಕಲರ್ ಚೇಂಜ್ ಆತನಿತ್ತೆ ಮಂಜಲ್ ಪೊಡಿ ಪಾಡ್ನಲ್ ಬೊಕ್ಕ ಇತ್ತೆ ಸರಿ ನಿಕುಲು ಮಿಕ್ಸ್ ಮನ್ಪಲೆ ಸಾಧಾರಣವಾದ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಪೊಟ್ಟೊಂದು ನಮಕ್ ಮಾಜಾರೆಗುಂಡು ಕರೆಕ್ಟ್ ಆದ ಮಾಜೋಡೊಂದು ಏತ್ ಮಾಜಿಂಡ ಆತ ಟೇಸ್ಟ್ ಬರ್ಪುಂತುಲೆ ಇತ್ತೆ ಕನ್ಸಿಸ್ಟೆನ್ಸಿ ದಪ್ಪ ಬೈದಿಂಡೆ ಕಡರ್ದು ಈತ ದಪ್ಪ ಸಾಧಾರಣ ಈತ ಬೇಯ್ತಿನ ಯಾರುಂಡು ಇತ್ತ ನಮಕ್ ಬೇಯ್ತಿನಂದು ತೂಪುನ ವಿಧಾನ ನಿಕ್ಲೆಗೆ ಅಂತ ಹೋಜಾವೆ ಒಂಜಿ 32 ಇಂಚ ನೀರು ದಿವೊಂದು 1 ಸ್ಪೂನ್ ದಾತ್ ಐತ್ ಹಿಟ್ಟನ ಮಂದಿದ ಹಿಟ್ಟನ ಐಕ್ ಪಾಡ್ಲೆ ಹಿಟ್ಟನ್ ಪಾಡ್ದನಾಗ ಹಿಟ್ಟು ಕಲಡರೆ ಬಲ್ಲಿತುಲೆ ಈ ರೀತಿ ಕರೆಕ್ಟ್ ಆದ ಹಿಟ್ಟು ಪಾಕ ಉಂತುದ 1 ಇಂಚಿ ಪೋಡ್ ಅಂಚಂಡ ಹಿಟ್ಟು ಬೇಯ್ತಿನಂದು ಲೆಕ್ಕ ಪರ್ಫೆಕ್ಟ್ ಆದ ಓಕೆ ಇತ್ತೆ ಹಿಟ್ಟು ಬೇಯ್ತದ ರೆಡಿ ಆತಂಡು ಅಂಚನೆ ಮುಲ್ಪ ಒಂದು ತಡ್ಪೆ ತಂದೆ ಸಾಧಾರಣ ಹಳ್ಳಿಡ್ ಮಾತ ಇಲ್ಲಾಡು ಉಪ್ಪುಂಡು ಈ ತಡ್ಪೆ ಇಂಚ ದತ್ತಂದು ಇಜ್ಜಿನ ನಿಕ್ಲೆ ಕೊಂಚ ಅಗಲವಾಯಿನ ಪಾತ್ರ ದತ್ತನಲ್ಲಿ ಐಕಿಂಚ ಬಾರದೆರ ಪಾಡ್ದು 1-2 ಸ್ಪೂನ್ ದಾತ ತುಪ್ಪ ಪಾಡ್ದು ಫುಲ್ ಸ್ಪ್ರೆಡ್ ಮನ್ಪುಲೆ ಇರೇನು ಬಾಡಾವಡು ಪನ್ಪಿನ ಅಂಚಿತ್ನ ಅಗತ್ಯ ಇಜ್ಜಿ ಡೈರೆಕ್ಟ್ ಆದ ನಿಕ್ಲೆಗೆ ತಡ್ಪೆಗೆ ಪಾಡೋನಲ್ಲಿ ತುಪ್ಪ ಪಾಡ್ದು ಫುಲ್ ಸ್ಪ್ರೆಡ್ ಮಂತದ್ದು ಮನ್ನಿದ ಹಿಟ್ಟನ್ನು ಫುಲ್ಲು ಪಾಡೋನ್ ಲೈಕ್ ಪಾಡ್ದು ಸ್ಪ್ರೆಡ್ ಮನ್ಪುಲೆ ಫುಲ್ ಸ್ಪ್ರೆಡ್ ಮಂತದ ತೆಲುಪ್ ಮನ್ಪೊಟ್ಟು ಇಜ್ಜಿ ಒಂತ ದಪ್ಪ ದೀದು ನಿಕುಲು ಅವೇನ ಲೈಟ್ ಸ್ಪ್ರೆಡ್ ಮಲ್ತಾರಂಡೆ ಅವು ಇತ್ತ 1 ಸ್ಪೂನ್ ದಾತು ತುಪ್ಪ ಐತ ಮೇಲಿಗೆ ಪಾಡ್ದು ವಾಪಸ್ ನಿಕುಲು ಅವೇನ ಸೆಟ್ ಮಲ್ಪೊಡಾಪುಂಡು ಜಾಸ್ತಿ ತುಪ್ಪ ಬೊಡೊಂದಿಜ್ಜಿ ತುಪ್ಪ ಇಜ್ಜಿಂದಾಣ ತೊಂದ್ರೆಜ್ಜಿ ನಿಕ್ಲೆಡ ತಾರದನ್ನ ಇತ್ತಂದಂಡಲ ಪಾಡ್ದು ಅವೇನೊಂಚೂರು ಸೆಟ್ ಮಲ್ತನೊಲಿ ಪಂಡ ಸೆಟ್ ಮಲ್ಪರೆಗೋಸ್ಕರ ಮಾತ್ರ ಕೊಂಚೂರು ಫ್ಲೇವರ್ ಎಡ್ಡೆ ಪುಂಡು ಪಂಡದೆ ಏನು ಮುಲ್ಪ ತುಪ್ಪ ಪಾಡೊಂದೆ ಇತ್ತದುಲ್ಲೆ ಪರ್ಫೆಕ್ಟ್ ಆಗಿ ಸೆಟ್ ಆಗ್ತದೆ ಒಂದು ಸಾಧಾರಣ ನಮಕೊಂಜಿ 6 ಗಂಟೆ ಪೊಡ್ತಾಂಡಲ